ಚರ್ಮುರಿ ಚರ್ಮುರಿ ಚರ್ಮುರಿ. ಇದೀಗ ಬೆಳ್ಳುಳ್ಳಿ ಕಬಾಬ್ ಸವಿಯಲು ಸಿದ್ಧ. ಬೊಕ ಪಿಲಿ ಪಾಡ್ಗ. ಯಾನೈಕೆ ದಿಕ್ಕೆಲ್ರಿ ಕಿರಿಕಿರಿ ಹೆಂಗ್ ಕೊಟ್ಟು ಸ್ವಲ್ಪ ಗ್ಯಾಸ್ ಈ ಒಂದು ಬೆಳ್ಳುಳ್ಳಿ ಕಬಾಬ್ ತಿಳ್ತೊಂದುಲ್ಲೇರು ನೆರ್ನಾಗ ಬೆಳ್ಳುಳ್ಳಿ ಕಬಾಬ್. ನಮ್ಮ ಮನ್ಸು. ಈಗ ಬೆಳ್ಳುಳ್ಳಿ ಕಬಾಬಿಗೆ ಚಿಕನ್ ರೆಡಿ ಆಗಿದೆ. ನಮ್ಮ ಇನ್ನಿತ ರೆಸಿಪಿ ಈಗ ಇನ್ನಿತ್ತ ಬೆಳ್ಳುಳ್ಳಿ ಕಬಾಬ್ಗೂ ನಮ್ಮ ಬಿಳಿ ಬಿಳಿ ಬೆಳ್ಳುಳ್ಳಿ. ಒಂದು ಅರ್ಧ ಕೆಜಿ ಕೋರಿಗೆ ರಡ್ಡು ಬೆಳ್ಳುಳ್ಳಿ ಮಾಡೋದಿಲ್ಲ, ಬಿಳಿ ಬಿಳಿ ಬೆಳ್ಳುಳ್ಳಿ. ಅವು ಎಂದಲೇ ಕಡೆ ಬಂದೆ ಎಂಕ ಒಬ್ಬರ ಗೊತ್ತಿತ್ತು ಅಂದೆ ಎಂಕ ಕಡೆದು ಮಂತ್ ಎಂದನ್ ಜನ ಮಂತ್ ಗೊತ್ತು. ಹ. ಅಂದ್ ಅಂದ್. ದಾದ ದಾಯ తెలిపిನಿ ಹ್ಞೂ. ಅವು ಎಡ್ಡೆ ಗಂಟೆ ಉಂಟು. ಅಂದ್ ಅವು ಅತ್ತದಿ ಅವು ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಪೂರ ಕಡಿಮೆ ಅದೇ ಪಿಂಜ ಕಬಾಬ್ ತುಂಡು ಬರ್ತದೆ. ಅಂದ್ ಅಂದ್ ಬೆಳ್ಳುಳ್ಳಿ ಜಾಸ್ತಿ ಬಾಡುಡು. ಹಾ ಆದಿಪ್ಪುಡು ಅಂಚೆ ಅಂದ್ ಅಗ್ಲ ಹಾ ಅಂಚೆ ಅಂಗ್ಲ ಮುಜ್ಜೆ ಅಂತ ಒಂದುಂಡುಲ್ಲ ಆಯ್ತು ಅಂಚೆ ಅನ್ಕೊಳದೆ ಅಂಚೆ ಯಾನ್ಗೊಳದೆ ಸಾರಿಗೆ ಅವಳು ದಿಕ್ಕೆಲ್ಲ ದಿಯೆ ಕೋರಿ ಬೇಜಾರೆ. ಹಾ ಅಂಚೆ ಅಂಚೆ ತೂಕ ಬರ್ಪಾರ ನಿಕ್ಲು. ಬೆಳ್ಳುಳ್ಳಿ ಕಬಾಬ್ ತಿನ್ನಿಯಾರೆ. ಹಾ ಮೆಗ್ಗೆನ ಒಂದು ಬೆಳ್ಳುಳ್ಳಿ ಕಬಾಬು ತಿನ್ನಾರೆ. ನಿನ್ನ ಮದಿಮೆದ ಸೂಟ್ ಹತ್ತಿಯಾ? ನಿನ್ನ ಮದಿಮೆದ ಸೂಟ್ ಹತ್ತಿ ಎಂಚೊಂದು ತೊಡಿಗೇನಿರೆ. ಬೆಳ್ಳುಳ್ಳಿ ಕಬಾಬಿಗೆ ಸೂ ಸೂ ಸೂಟಿ ಮೇ ಮೇ ಮೆಣಸು ಹೆಚ್ಚಿನ. ನಿನ್ನೆಂಚಿನ ಬೇ ಹ? ಈ ಓಟೆ ನಿನ್ನ ದಾದ ಬಂತೀನಿ. ಬೆಳ್ಳುಳ್ಳಿ ಕಬಾಬುಗೂ ಶುಂಠಿಗೆ ಎಲ್ಲಿಂದ ಕೊಡ. ಒಂಜಿ ಒವು ಬೇಲೆ ಅಂದಿನ ತಿನ್ಪುನೆಟ್ ಒಂಜಿ ಮನ್ಪಿ ತಿನ್ಪುನೆಟ್ ಒಂಜಿ ರೆಡಿ ಇರಲಿ ಓಲ್ ಪೋಂಡಲ ಬಾಕಿದ ಬೇಲೆಗೆ ಇಪ್ಪುಜಿ. ನೇರ ಮುಂಚಿ ಮುಂಚಿ. ನೇರ ಮುಂಚಿ ಮುಂಚಿ. ಬೆಳಗ್ಗೆ ಉಳ್ಳಾಗಿ ಅಣ್ಣೆ ಬೆಳ್ಳುಳ್ಳಿ ಕಬಾಬ್ ಅಂತಂದ್ರೆ. ಸರಿ. ಬೆಳ್ಳುಳ್ಳಿ ನಮ್ಮ ವೇಸ್ಟೇಜ್ ಉಂಡು ನಿಂಗೆ ಇನಿ ಗೊತ್ತಾಯ್ನಿ. ಸಿಲ್ಕ್ ಸಿಲ್ಕ್ ಪೇಪರ್ ಲೆಕ್ಕ. ಏ ಬರ್ಚಿ ಬರ್ಚಿ ರಾಪ ಬೇರೆ. ಕಿಚನ್. ಒಂದು ಅಲ್ಲಿಯ ಮನೆಯ ಕಿಚನ್ ಹೀಗಿರ್ತದೆ. ಮೊದಲು ವೇಸ್ಟೇಜ್ ಅನ್ನು ಸಿಗುವ ನಾಳೆ ಕೂಡ ಬೇಕು ನಮಗೆ. ಮ್ಯೂಸಿಕ್ ಕೂಡ. ಅದೇ ಇಡೀ ಮುಂಚಿಂದು ನೋಡಿ. ಓ ಆಪಣ. ಆತ ಒಬ್ರು ಬಚ್ಚಿ ಸಾಹಸ. ಈ ಊರ್ಲೆ ಕಲ್ತೇನೆ ದೂರ. ಅಂಜಿದ ಪಟ್ ಅಬ್ಬ ಒಂಜಿ ರಡ್ಡು ತೆತ್ತಿಗಣ ನಾಲ್ಕು ತೆತ್ತಿಗಣತಿ. ಅತ್ತೆ ಇರು ಬಾರಿ ಎತ್ತನೆ ಎತ್ತನೆ ಇಟ್ಟು. ಏತು? ಕುಡ್ಡೆ. ಝೂಮ್ ಆಗದೆ ಇಪ್ಪು ಹಂಗತ್ತು ಚೂರು. ಏ ಹಾಕ್ಲೆ ಬೋರ್ಡ್ಗೆ. ಎಂಕಲ ಯೂಟ್ಯೂಬ್ ಸುನೀಲ್ ಕಟ್ಟುವಂತಂತೆ. ನೆಂಬೆ ಬತ್ತಿ ಲಾಗ್. ಈ ಬೆಳ್ಳುಳ್ಳಿ ಕಬಾಬ್ ತಿಂತಾನ ತಿಂದಿಜಾನ ಯೂಟ್ಯೂಬ್ ವಿಡಿಯೋ ತಿಂದಿಜಾನ. ಉಪ್ಪು ಮಂಚಿ ಮಾಡೋಣ. ಕೋರಿ ನಂಬುದ್ರ ಆತ. ರಡ್ಡು ಬೊಲ್ಲುಲ್ಲಿ ಕೋರಿ ಬೈನಂಗ ಎಣ್ಣೆ ಅತ್ತು ಬೊಲ್ಲುಲ್ಲಿ ಕಬಾಬ್ ಬೊಲ್ಲುಲ್ಲಿ ಕಮ್ಮಿ ಅಂಜನ ಬೊಲ್ಲುಲಿ ಮಾತ್ರನಾ ಕೋರಿದ ಪೀಸ್ ಇಜ್ಜೈಟ್ ಕೋರಿ ಪೀಸ್ ಪೂರ ಬೊಲ್ಲ ಬೊಲ್ಲ ಅತ್ತ ಬೊಲ್ಲುಲಿ ಕಬಾಬ್ ಅಂತ ಬಿಟ್ಲೆ ನಾನು ಸಾಧನ ಅವತ್ತು ಮಾರ ವಿಟಮಿನ್ ಸೊಪ್ಪು ಯೋ ಹೆಚ್ಚಿದ ಕಮ್ಯುನಿಸ್ಟ್ ಜನ ಆತನ ಮಾರು ಅಲ್ಲೇ ಅಲ್ಲೇ ಪಿರೋ ಪಿರೋ ಕೃಷ್ಣ ಕೃಷ್ಣ ಅಲ್ಲೇ ಬಾರಿ ಸೋರ್ಲೆ ಅತ್ಯ ಪ್ರೀತಮುಲ್ಲತ್ತೆ ಆಣೆ ಮಿತ್ತು ಕೈ ಬರ್ದು ನಂಚ ಯಾ ಮಿತ್ತುಲ್ಲೆ ಅವನು ತೆರಿಪಿನ ಮಾತ್ರ ಕಿದೆ ಕಾಪುನ್ ಬೇ ಕಿದೆ ಕಾಪುನ್ ವಾಂಗ ವಾಂಗ ಎಲ್ಲಾರು ವಾಂಗ ಬಾಂಗ್ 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 ಜನ್ಮ ಜನ್ಮ ಶುಕ್ರವಾರ ಶುಕ್ರವಾರ ಏನ ಸಾರ ಅದನ್ನತಿ ಕಬಾಬ್ ಐಜಿನ ವಲ್ಲ ಜನ ಸಾರಡಂಡ ಸಂತೋಪೆ ನೆಟ್ಟು ನಮ್ಮ ಮೂಜಿ ಬೆಳ್ಳುಳ್ಳಿ ಮುಂಚಿ ಬೆಳ್ಳುಳ್ಳಿ ಬಾರ್ದ ಮೂಜಿ ಲವಂಗ ಎರಡು ಚಕ್ಕೆ ಮುಂಚಿ ಬಾರ್ದ ಒಂಜಿ ಏತು ಏಳು ಮುಂಚಿ ಶುಂಠಿ ಬಾರ್ದ ಒಂಚೂರು ಕರಿಬೇವು ಸೊಪ್ಪು ಬಾರ್ದ ಕೆತ್ತಿ ತೆತ್ತಿ ಬೊಕ್ಕ ಕಾರ್ನ್ಫ್ಲವರ್ ದೊಟ್ಟಿಗೆ. ಇದೀಗ ನಾವು ಜಾರಿಗೆ ಹಾಕುವ ಸಮಯ. ಇದನ್ನದಲ್ಲ ಪ್ಲಗ್ ಬರೋದಿಕ್ಕೆ. ಪಾಕ ರೆಡಿ ಆಗಿದೆ. ಬಾ ಪಾಕನೇ ಭಯಂಕರ ಉಂಡಿಯಾ ಕಮ್ಮಿ ಸ್ಮೆಲ್ ಬರ್ಬಿದ್ಯಾ? ನೀರು ಪಾಡಿಯಾರ ಬೆಳ್ಳುಳ್ಳಿ ಕಬಾಬ್ ತಿನ್ನಿರ ನಿನ್ನ ಅನ್ನೆ ದಾದಾ ಅನ್ಬಿಡಿ ಬೇ ದಾದಾ ಅನ್ಬಿಡಿ ಅನ್ನೆ ದಾದಾ ಅನ್ಬಿಡಿ ನಿನ್ನ ರಿಕ್ಸಾ ಆಯ್ ಎತ್ತುಂಬೆ ಇಂಬೇನ ಅಂದ ಈಲ ಇಲ್ಲ ಅಲ್ಬೋದು ಬೆಳ್ಳುಳ್ಳಿ ಕಬಾಬ್ ಅನ್ಪನ ಬೊಕ ಈ ನೀರುಳ್ಳಿ ಕಬಾಬ್ ಅನ್ಪ ಹಾಂ ಹ್ಞೂ ಏ ಮಿತ್ತು ಮಿತ್ತು ಹಾಂ ಅಂದೆ ಪಾಕ ಒಂದೇ ಅಂಚೆ ಸೋದಿನ ಬಾಯಿ ನೀರು ಜಪ್ಪುನ ಅಂದಿತ್ತೇನೆ ಪೇಸ್ಟ್ ರೆಡಿ ಅವನು ಹಾಂ ಎಪ್ಪ ಬಿರೌದ ವಿಡಿಯೋಗ್ರಾಫರ್ ಪೋಚಿರಿ ಬೆಳ್ಳುಳ್ಳಿ ಕಬಾಬ್ ಉಂಡು ತಿನ್ನ ಹಾಂ ಏರು ಬೆಳ್ಳುಳ್ಳಿ ಕಬಾಬ್ ತಿಂತಾರೆ ಅವ ಯಾರು ಬಲ್ತೀನಿ ಪೇಸ್ಟ್ ರೆಡಿ ಆಗ್ತದೆ. ಹಾಂ ಪೇಸ್ಟ್ ಇಂಚನೆ ಪಾಡೆ ಇರು ಬೋಜಿ ಅವೇ ಕಲೀಲ ಬೋಡಿಗೆ ಬೆಳ್ಳುಳ್ಳಿ ಕಬಾಬ್ ಒಟ್ಟಿಗೆ ಕಲೀಲ ಬೋಡಿಗೆ ಬೆಳ್ಳುಳ್ಳಿ ಕಬಾಬ್ ಒಟ್ಟಿಗೆ ಅಗಿಲ್ದ ಪೂರ ತೂಪೆ ಬರ್ಪೆ ಕೋರಿ ಮಾತದ್ದು ಕೊರ್ಪೆ ಬಾಡಿಗೆ ಉಂಟು ಪೋಪೆ ಹಾಂ ಸೋದು ಯಾನಿತ್ತೆ ಅಗೆಲ್ಲ ಇತ್ತೆ ತುಲಗೆ ಕೋರಿದ ಯಾನ್ ದೆಪ್ಪಡ ಯಾಮನ್ ಪಡ ರಪ್ಪ ರಪ್ಪ ಅಂದು ಒಂದು ಕಾರ್ನ್ಫ್ಲವರ್ ಏತು ಕಾಣದ ಒಂದು ಕೆಜಿ ಕಾರ್ನ್ಫ್ಲವರ್ ಗೊತ್ತು ಭಯಂಕರ ಅಂಬಿ ಮೈದಾ ಒಂಜಿ ಸ್ಪೂನ್ ಪಾಟ ಅಂತಾನೆ ಏರಿಯಾ ಯೂಟ್ಯೂಬ್ ದಾಖಲೆ. ನಮ್ಮ 2 ಸ್ಪೂನ್. ಅಕ್ಲ ಸ್ಪೂನ್ ಎಂಚ ಉಂಡು ಅಕ್ಲ ಉಂಟು ಮಲ್ಲ ನೆತ್ತ ಬಲಸುನ ಸ್ಪೂನ್ ವಾಡ್ದೇನೆ. ಕಾರ್ನ್ಫ್ಲವರ್ ಬೊಕ್ಕಲ ಬಾಡ್ರೆ ಉಂಟು. ಉಂಡಾ ಏಪ ತಿಂದೆ ఇంకా ಅಂತೆ. ಅವು ಬೇತೆ. ಮೈದಾ ಮೈದಾ. ಅವು ಕಡಲೆ ದೊಡ್ಡಿಯಾ? ಅತ್ತಿ ಅವು ಸಜ್ಜಿಗೆ ಅತ್ತ. ತಕ್ಕುಲಿ. ಸಾನುಗೆ ಮೊನೆ ಮಾಡೋಲಿ. ರಬ್ಬ ರಬ್ಬ ಕೊನಪಿದಲಾಗಿ. ಅಕ್ಕಿ ಹಿಟ್ಟು ಅವಳು ಮಾತ್ರ ಅರಿತ ಪುಡಿ ಇಚ್ಚಿ ಅರಸಿನ. ಗರಂ ಮಸಾಲೆ ವಡ. ಚರ್ಮುರಿ ಚರ್ಮುರಿ ಚರ್ಮುರಿ. ಅರಸಿನ ಸ್ವಲ್ಪ. ರುಚಿಗೆ ತಕ್ಕಷ್ಟು ಉಪ್ಪು. ಉಪ್ಪು ಅವಳು. ನಿಮ್ಮ ತೂ ಪ್ಲೇಸ್ ಹುಚ್ಚಿದೆ ಇದೇ ಬದಲಲ್ಲೇ ಕಲ್ಪನೆಯ ಅಯ್ಯ ಅಂಡೆಚ್ಚ ಉಪ್ಪೇ ತೋಡವೆ ಯಾವ ಏತು ಮಾಡ್ತೀರಿ ಉಪ್ಪು ಆಯ್ತು ರುಚಿಗೆ ತಕ್ಕಷ್ಟೇ ಮಾಡ್ತೇನೆ. ಇಲ್ಲ ರುಚಿ ఆయన ಮಿಕ್ಸ್ ಬಂತ ರುಚಿ ಇದ್ದಿಲ್ಲ ಮಿಕ್ಸ್ ಬಂತ. ಪೇಸ್ಟ್ ಬಂತು ಬಕ್ಕದು ಯಾರಪ್ಪ. ಅದು ಇತ್ತೇನೆ ಕಬಾಬ್. ಪಾಡು ಪಾಡು ಹಾಂ. ಕಸ್ತೂರಿ. ಕಬಾಬಿ ಕಬಾಬಿ ಇಜ್ಜಿ ಅವು ಆರೋಗ್ಯ. ಉಪ್ಪು ಇತ್ತರನೆ ಕೊಣತಿರತ್ತೆ ಮಾಸಾಯಿ. ಓಕೆ. ಆಲೋಚನೆ ಮಾಡ ಬೊಕ್ಕ ನಾನು ಕಬಾಬ್ ಆಯ್ ಬೊಕ್ಕ ಮೇಲ್ಗೆ ಬರ್ರಿ. ಪಾಡ್ರಿ. ತಪ್ಪು ನೋಡ್ಬೇಕು ಅದು ತಾರದಂಡ ಉಂಡು ಚರ್ಮುರಿ ಕಲ್ಲುಡುಜಿ. ಅದಕ್ಕೆ ಎಣ್ಣೆ ಹೊಡಿ ಎಣ್ಣೆ ಹೊಡಿ ಸೋಮಣತ ಸುಖ. ಕಿತ್ತಿದ ಕೈ. ಇದಾಯ ನಾಚಿ ಇಟ್ಟವನು ಆಯ್ತು ಸ್ಕ್ರಿಪ್ಟ್ ಬರತ್ತೆ ಮಾರ್ರೆ. ಕೊಜಪ್ಪು ಕೊಜಪ್ಪು ಬೊಕ್ಕದ ಪೇಸ್ಟನ್ನು ಹಾಕಿ ಹಾಕುವ ಇದಕ್ಕೆ ಪೇಸ್ಟ್ ಮಾರ್ಗ. ಚಿಕ್ಕನ ಡೈಲಾಗ್ ದಾಲ ಬರಂದಿಜ್ಜಿ ಎಡೆಡ್ಡ ಬರಲಿ ಎಡೆಡ್ಡ ಬರಲಿ. ಒಂದು ಕಿರಿಯ ಕಲ್ದಾದ ಬಾತಿರ್ನದೆ. ಆರ ಪ್ರಜಲ ಅಣ್ಣ. ಹ್ಞೂ. ಅರೆಗಲ್ಪ ಚಾನ್ಸ್ ಸಿಕ್ಕಿಜ್ಜಿ ಕ್ಯಾಮರಾ ಮೇಲೆ ಅಂಚಿ ತಿರುಗೋದನ್ನು ಗ್ಯಾರಂಟಿ ಬರ್ತೇನೆ. ಇಜ್ಜಪ್ಪ ಪಾತಿರ ವಾಯ್ಸ್ ಇಚ್ಚಿ ಪೋತುನು. ರಾತ್ರಿ ಪಗಲಿ ಇಡೀ ಬೆನ್ನು ಪುಣ್ಯ ಅಂತದ ಅದ ಪ್ರಜಲ ಅಣ್ಣ. ಕಾಸು ಮನ್ ಪೊಡಿಯಾ? ಕಾಸು ತಿಕ್ಕನ ಬೆನ್ನ. ಕಾಸು ತಿಕ್ಕು చేಸ ಅವು ಒಂಜಿ ಬಂಗ. ಒಂದು ಬೇಡ ಕಸೆ ಬೆಳ್ಳುಳ್ಳಿ ಕಷಾಯ. ಅಥವಾ ಇದಾ ಎಂಚ ರೈಸ್ ನೀವು ಬೆಳ್ಳುಳ್ಳಿ ಕಬಾಬ್ ಏ ಚಂದ್ರ ಆ ಜನ ಹೋಟೆಲ್ ಎಂದು ಅತ್ತ ಮಾರ ಆಜಂತಾರ ರೈಸ್ ರಾಹುಲ್ ನಡೀತದೆ. ಇಡಿ ಇಡಿ ಕಲಡ ಒಂದಿಲ್ಲ. Once more once more ಒಂದು. ಇದರಲ್ಲಿ ಕಾರ್ನ್ಫ್ಲವರ್ ಕಡಲೆ ಹಿಟ್ಟು ಅರಸಿನ ಹುಡಿ. ರುಚಿಗೆ ತಕ್ಕಷ್ಟು ಉಪ್ಪು. ಕಸ್ತೂರಿ ಮೇಥಿ ಕಸ್ತೂರಿ ಮೇಥಿ ರುಚಿಗೆ ತಕ್ಕಷ್ಟು ಉಪ್ಪು. ಮುಚ್ಚೆ ಕಡ್ದ ಪೇಸ್ಟ್. ಮತ್ತು ಆಗ ಮಿಕ್ಸ್ ಮಾಡಿದ್ದು ಮಿಕ್ಸಿಯಲ್ಲಿ ಕಡೆದ ಪೇಸ್ಟ್. ಕಾಲ್ಗೇಟ್ ಹತ್ತೆ. ಕಾಲ್ಗೇಟ್ ಹತ್ತು ಇದು ಪರಿಮಳ ಪೋಟ. ಕೈತು ಮಲಪುಡಿ ಟೇಸ್ಟ್. ಅಂದ ನಮಕ್ಕ ಒಂದು ಎತ್ತಿ ಬಿಡಪ್ಪ. ಎಷ್ಟು ಸರ್ ಆಯ್ತಲ್ಲ ಅವ್ವ. ತೆತ್ತಿ ದೊಡ್ಡ ಊರಲ್ಲಿ ನಾನು ಊರ್ದುಂಡು. ಒಂಜನ ಕೆತ್ತಿ. ಅದೇ ಒಂಜಿ. ಕಲರ್ ಚೇಂಜ್ ಇತ್ತು. ಬೆಳ್ಳುಳ್ಳಿ ಕಬಾಬ್. ಒಂದು ಮೊಟ್ಟೆ. ಕತೆ. ಬಾರಿ ಬಾರಿ. ಇದಕ್ಕೆ ನಾವು ಬೇಯ್ಪತ್ತು. ಕೋರಿಯನ್ನು ಹಾಕುವ. ಯಾವ್ದನ್ನ ಹಾಕುವ? ಚಿಕನ್ ಚಿಕನ್ ಹಾಕುವ. ಹ್ಞೂ ಚಿಕನ್ ಹಾಕುವ. Mutton. Sunday special ನೋಡಿ Sunday special Sunday special kilo Baat kilo Baat. Shravana ದಾದಂಬೆ ಅವು. ಕೊಜಪು ಬೊಕ್ಕನ ಕೋರಿ ಕಮ್ಮಿ ಅಣ್ಣ. ಮಲ್ಪೊಲಿ. ಮಸಾಲೆ ಜಾಸ್ತಿ ಅಣ್ಣ. ಜನ ಜಾಸ್ತಿ ನಾನು. ಮಸಾಲೆ ಜಾಸ್ತಿ ಅಣ್ಣ, ಕೋರಿ ಕಮ್ಮಿ ಅಣ್ಣ. ಪೆರಡೆ ಪತ್ತು ಮೇ ಪೋ. ಏ ನೆತ್ತ ಲಸ್ಸಿ ಅನ್ಬೋದು ಕೊಜಪುದ. ಪೆರಡೆ ಪತ್ತು ಮೇ. ನೆತ್ತ ಲಸ್ಸಿ ಅನ್ಬೋದು ಬರೀ. ಚೂರು ಮಾಡಿ, ಚೂರು ಮಾಡಿ. ತೆರಡ ಕೆತ್ತೆ ಬೋಡ. ಚೂರು ಮಾಡಿ. ಹಾ. ಐಕ್ ವಾದ. ಇದು ನಮ್ಮ ನೀರು ಜಾಸ್ತಿ ಇದೆ. ಇದೆ ಕೊಜಪುಡು ಕುರಿ ಆಟು ಹಾ ಯಾ ಬುಡು. ಲಸ್ಸಿ ಮತ್ತೆ ಬರ್. ಕೊಣ ಏ ಪೇಮಂತ್ ನೇರಿಯಾ ಕಾಸು ಕೊರು ನೇರು. ಅದು ಆಯ ಮೀನು ಕೊಡ್ತಿತ್ತೇನು ಅಂದು. ನನಗೆ ಟ್ಯಾಂಕ್ ಹೊರಡು 100 ರೂಪಾಯಿ ಬಾಕಿ ಉಂಟು. ಅಂಚ. ಐನೂರು ಬಾದಿತ್ತು ಗೂಗಲ್ ಪೇ. ಗೂಗಲ್ ಪೇ ಆತನ. ವಿನಯ್ ಎಂಜಿ ಮನ್ಪು ಜೊತೆ ಗೂಗಲ್ ಪೇ. ಮನ್ಪುಂಡು ಇತ್ತೆ ಎರಡು ಬತ್ ಬರ್ಪುಣ. ಆ. ಯೂಟ್ಯೂಬ್ದ ವೀಡಿಯೋ ನಮಕ್ ಪಿಕ್ಚರ್ ಖರ್ಚು ಆಜುನು ತೇಲ್ ಪರ್ವ ತೊಟ್ಟು. ಆಜುನ ತತ್ತಿ. ಕಾಯ್ತೆ ಆಜನ್ ತಿಳ್ಕೊ. ಒಂಜಿ ಏಳುದು ಮನ್ಕ. ಏನು ಏನು ಮಾಡೋದು? ಬಾಡಿಗೆ ಬಾಳ ಸೇರ್ದು. ಏನು ಮಾಡೋದು, ಏನು ಮಾಡೋದು? ಕರೆಂಟ್ ಬಿಲ್ಲು ಪೂರ ಸೇರ್ದು ಎಂತ ಬರಗೆ ಒಂದು ಸಾವಿರ. ಕ್ಯಾಮರಾದ ಬಸ್ ಸೇರ್ದು. ಒಂಜೆರಡು ಸಾವಿರ. ಅರಿತ పొడి పట్టండి. అరిత పొడి ఉందా అమ్మా? అరిత పొడి ఉందా? ఇడి బిరికి మరి ఓలుండు తెప్పు. ಇಜ್ಜಿನ ರಪ್ಪ ಕಲ್ಲಡ್ಕ ಹೋಗ್ತಲ್ಲ ಏನು ವೀಡಿಯೋ ಚೂರು ಅಂತೀವಿ ಬಂದಂತೀವಿ. పాడు పాడు పాడు. ಅರಿತ ಬಡಿ. అరిత పొడి పోడు అయి పూర పాడియా. ಓ ಕುಸ್ಸ ಮುಖೈತಿ. ఫిక్స్ అంటే ಮಂಜಲ್ ಮಾಡ್ತಾರ ತನ್ನ. ಮೀನು ಕುಕ್ಕು ಬರ್ತೀರಿ. ಕಕ್ಕು ಕಕ್ಕು ಕಕ್ಕು. ಛೇ, ಈರು ಕಣ್ಣೆ ಟಾಂಡು. ಅಂದು ಅರೆ ದಿನ ಕಕ್ಕದೆ. ಅಂದು ಮಾರೆ ಒಕ್ಕ. ಅವು ಬೇತೈತೆ ವೆರೈಟಿ ಮಂಜಲ್ ಪೂರ ಬಾಟ್ರೆ ಇಜ್ಜಿ. ಒಂದು ಅಂದಿ ನಿಕ್ ಮಂಜಲ್ ಇಜ್ಜಿ, ಮಂಜಲ್ ಇಜ್ಜಿ ಅಂದ ಕಬಾಬ್. ಅವ ಐತೆ ಪೇಸ್ಟ್ ಮಂಜಲ್ ಆಪುಂತುಲೆ. ಮಂಜಲ. ಕಲ್ಲರ್ ತುಲೆ ಮಂಜಲ್ ಆತನ. ಒಂಜಿ ಅರ್ಧ ಅಂಟು ಬಿಡು. ಒಂಜಿ ಅರ್ಧ ಅಂಟು ಬಿಡ್ಕದ. ಫ್ರಿಜ್ ಇಡಿಕ. ಮನ್ಪುಣ. ಕೈ ಮುಗಿರ. ಹ್ಞೂ. ಸೂಪರ್ ಫ್ರಿಜ್ ಇದೆಯೇ. ಪನ್ಪಿನ ಅಂಚಿನದಲ್ಲ. ಇನ್ನಿತ ವ್ಲಾಗದ ಸಂಪೂರ್ಣ ಚಿತ್ರೀಕರಣ ಮಂತಂದುಲೇರು ನೋನಯನ್ನ ನಮಗೆ ಪರಜಾಲಿ. ಅಭಿನಂದನೆಗಳು. ಅಣ್ಣ, ಇರು ಬೆಳ್ಳುಳ್ಳಿ ಕಬಾಬ್ ತರ ಎರಡು ಬಾತಿರ ನೋಡು. ಬೆಳ್ಳುಳ್ಳಿ ಕಬಾಬ್, ಬೆಳ್ಳುಳ್ಳಿ ಕಬಾಬ್ ಅಂತ ಪಂಡದ ಎತ್ತದೇರು ಸಾದ ಗೊತ್ತುಜಿ. ಸಕ್ಕರೆ ಉಪ್ಪು ಅವನೊಂದು ತಿನ್ನೊಂದಿಲ್ಲ. ಸಕ್ಕರೆ. ಹ್ಞೂ. ತಿನ್ನೊಂದುಲ್ಲೇರು ಪಾಡೊಂದುಲ್ಲೇರಿಯಾ? ಎಂಚೊಲ್ಲಾರು? ಅಪ್ಪ, ಬೆಳ್ಳುಳ್ಳಿ ಕಬಾಬ್ ತಿಂತಾರಾ? ಅತ್ತೆ, ಬೆಳ್ಳುಳ್ಳಿ ಕಬಾಬ್ ತಿಂತಾರೆ ಇರು. ಆರ್ತೆ ಹೊರ ತಿಂದು ನಾವು ಕುಡಿಂಜ್ ಬಿಸಿಗೇನು ಇರು ಇತ್ತು ಆಪುಂಡಿದೆ. ಫ್ರಿಜ್ ಇರ್ದಿ ಅಂಜೆ ಅರ್ಧ ಗಂಟೆ ಬಿಡವು. ಪಾಡ್ಲೆ. ಎನ್ನ ಬಾಡಿ. ಮತ್ತೆ ಅದೇ ನೇರ ಅಂದ್ಯ. ಅದೊಟ್ಟು ಊಟ ಮಸಾಲೆ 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 ಅರ್ಧ ಗಂಟೆ ಮಿತ್ತು ಮಿತ್ತು ದಿಯ ನಮ್ಮ ಮಸಾಲೆ ವಿತ್ತಿಪ್ಪೆತ್ತೆ ಕೋರಿ ಕೋರಿ ಲೊಂಚದ ಕೋರಿ ಸರಿ ತಿಂತ ಮಸಾಲೆ. ಏ ಇಡಿ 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 ಇಡಿ. ಬೆಳ್ಳುಳ್ಳಿ ಕಬಾಬ್. ಬನ್ನಿ ಬನ್ನಿ. ಸವಿಯಲು ಸಿದ್ಧ, ಸವಿಯಲು ಸಿದ್ಧತ್. ಮಸಾಲೆಯಲ್ಲಿ ಸಿದ್ಧ, ಎಣ್ಣೆಯಲ್ಲಿ ಬಿಡಲು ಸಿದ್ಧ. ನಮ್ಮ ಮನಸ್ಸು. ಅವೆಂಚಿನಿ ದೇವರು ಎಲ್ಲರಿಗೂ ಒಳ್ಳೇದು ಮಾಡಲಿ. ನಮಗೂ ನಮ್ಮ ಮನಸ್ಸಿಗೆ ದೇವರು ಒಳ್ಳೇದು ಮಾಡಿ ನಮ್ಮ ಪನ್ಪೆ ಮರತ್ತೋನೆ. ಎಂಚಲ ಮರತ್ತಂಡ ಇತ್ತೆ ಕೂಡ ಮನ್ಪೆ ಇವ ಮಾತ್ರ ಎನ್ನ ಮುಸುಂಟು ಬಣ್ಣ ತಪ್ಪು ನಂದು. ಎಂಡ ಬಂಡೆ ರೊಟ್ಟಿ ತಿನ್ನು. ಬನ್ನಿ ಬನ್ನಿ ಬೆಳ್ಳುಳ್ಳಿ ಕಬಾಬ್ ಸವಿಯಲು ಸಿದ್ಧ. ಸ್ಟವ್ ಅಂತ ನಿಲ್ಲಿದೆ. ನೆತ್ತ ರೋಡು ಕಾಲು ಎಕ್ಕಿರಿ ಸಕಮ್ನ. ಮಂಜಲ್ಪಾತೆಯಲ್ಲಿ ಮರಳು ಸಾಗಾಟ ಪ್ರಕರಣ ದಾಖಲು. ಬಣೆಯಲ್ಲಿ ಬಣಲೆಯಲ್ಲಿ ಬೆಳ್ಳುಳ್ಳಿ ಕಬಾಬು. ನೆತ್ತ ನೆತ್ತ ಬಗ್ಗೆ ಒಂಜಿ ಬ್ರೇಕಿಂಗ್ ನ್ಯೂಸ್ ಕೊಡಿ. ತಾಮಣ್ಣನ ಪ್ರಕಾರದ ಕಲು. ನಮ್ಮ ಮಗನ ಬೊಲ್ಲುಳ್ಳಿ. ಬಯ್ಯರ್ ಒಂಜಿ ರಡ್ಡ್ ಪೀಸ್ ತೆತ್ತಿ ನೆಡ್ಡೆ ಎತ್ತುನದ ಬೆಳ್ಳುಳ್ಳಿ ಕಬಾಬ್ ಬಯ್ಯ ಒಂಜಿ ರಡ್ಡ್ ಪೀಸ್. ಮಗ ಚೂರು ಕಾಯಡಿಯ ಹೌದು. ಹಾಯ್ ಹೋಟೆಲ್ ಹಾಯ್ ಹೋಟೆಲ್ ಹೋಟೆಲ್ ಇತ್ತದೆ. ಕಾಯ್ತೊಂದಿತ್ತನೆ. ಹಾಯ್ ಕಾಯ್ಪುನೆ ನೀ ಸುಕುನಪ್ಪ ಕಾಯ್ತು ಅಂತಾರೆ ಸುಕುನಪ್ಪ ಕಾಯ್ತು ಅಂತಾರೆ ಅಂದು ಓಲೇಜ್ ಗೊತ್ತಿದ್ದ ಪೂರ ಹೇಗೆ ಎತ್ತುಪುನೆ. ಪಟ ಪಟ್ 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 ಒಂಜಿ ಸಟ್ಟಲ್ಲ ಬೇಗ ಆಯ್ತು ಅಂದು ಕಾಯಿಲೆಗೆ ನಮಗೆ ನಾನು ಅಮ್ಮೆರೆ ಅಮ್ಮೆರೆ ಇದೆಯಾ ಅಮ್ಮೆರೆ ಇದೆಯಾ ಜನ ಅಂದ ಅರೆ ಯಾರು ಗೊತ್ತೇ ಅರೆ ಗೊತ್ತೇ ಬಂದು ಅತಿ ಅರೆ ಗೊತ್ತೇ ಬಂದು ಬೊಲ್ಲುಳ್ಳಿ ಕಪಲ್ ಬಂದದ ಅದಾನ ರಡ್ಡು ಪೀಸ್ ಇಲ್ಲ ಅರೆ. ಪಿರವಡುಲ್ಲ ಅಂದು ಒಂಚೂರು ತಿರ್ಗಲ್ಲ ಅಲ್ಲ ಬೀಸನ್ ಪನ್ಪ ಎಂಜ ಕಡೆ ಬಂಡ ಹೋಟೆಲ್ ಇತ್ತು ಅಂಚ ಕೋಡೆ ಎಂಕಲ್ ಹೋಟೆಲ್ ಇತ್ತ ಮೋಲು ಕೇಟಿಡು ಕೇಟಿಡು ಇತ್ತ ಚಾ ಬರ್ದಿರ್ತೇನೆ. ಇದೀಗ ಕೆಲವೇ ಕ್ಷಣಗಳಲ್ಲಿ ನಿಮ್ಮ ಎದುರು ಬೊಳ್ಳುಳ್ಳಿ ಕಬಾಬ್. ಬೆಳ್ಳುಳ್ಳಿ ಕಬಾಬ್. ಬೆಚ್ಚ ಬೆಚ್ಚ ಕಬಾಬ್. ಬೆಚ್ಚ ಬೆಚ್ಚ ಕೈ ಅಡ್ಡ. ಏನು ತೂದಿತ್ತೆ ಹೋಟೆಲ್ದಾರ್ಗೆ ಏನು ಜೇರ್ನಾರು ಮೇಲೆ ಎತ್ತು ಜೇರ್ನಾರು ಕೂಡ. ಹಾಂ ಬಯ್ಯ ಒಟ್ಟ ರಿಕ್ಷಡ್ ಬೆಲ್ಲ ಬಯ್ಯ ಬಲ್ಲ. ಯಾವ ಆತೆ ಒಂಚನೆ ಬ್ಯೂಟಿ ಪಾರ್ಲರ್ ಹೋಗ್ತಾನತ್ತು. ಆಯುರ್ವೇದಿಕ್ ಕಬಾಬ್ ಪತಂಜಲಿಯ. ಇನ್ಸ್ಟಾಗ್ರಾಮ್ ಮಾಡ್ತಿಲ್ಲ ನಾನು ಬಿಸಿ ಅಂತ ಮಂಪುನದ. ಒಂಜಿ ತುಂಡು ಕಟ್ಟಿ ಒಂಜಿ ಮಾರ್ರೆ. ಒಂಜಿ ತುಂಡು ತಟ್ಟಿಂಡ ಕಣತಾರ ಕಟ್ಟಿ ಬಂಜುಟ ಹೆಸರು ಅವು. ದೀಗ ದೀಗ ತಟ್ಟಿಗೆ ದೀವ ಅಂತ ತಿಂಡ್ರೆ ಇಜ್ಜತೆ ನಮ್ಮ. ಬಂಜಿಡಿ ಬಂಜಿದ್ದು ಹೂ ಸೆಟ್ ಬೇರೆ ತಟ್ಟು ದೀಪನ ಬಲೆ ಇಲ್ಲಿ ಪ್ಲೇಟ್ ದಿಪ್ಲಿ ನೋಡಿ ಲಿಂಬೆ ರೆಕಾರ್ಡ್ ರೆಕಾರ್ಡ್ ಮಾಡಿದೆ. ಹಾಂ ಇದು ತಟ್ಟಿಗೆ ಇಡುದು, ಇದನ್ನು ವಿಡಿಯೋ ಮಾಡ್ಲಿಕ್ಕಿಲ್ಲ, ಅದು ಅವರು ತಿನ್ನುದಲ್ಲ ಅದು. ಪಟ ಪಟ ಅನ್ಬಿಡು ಇತ್ತೆ. ಹಾಂ ನಾವು ಆಚೆ ನೋಡುವ. ಎರಡನೇ ಹಂತದ್ದು ಕ್ಯಾಮರಾ ತಿರ್ಗದ ನಮಗೆ ಅವ್ರು ತಿಂದು ಹೋದ್ರು. ಆಹಾ ರುಚಿ. ಅಂಚೆ ಅದು ನಿಂಗ್ಲು ಬರೋದಿಲ್ಲ ಮುಡೆ ಬರುವಿರ ಒಕ್ಕಡೆ. ಎಲ್ಲ ಮಾಡ್ಯಾನ ಯಾವ ಆಯನೆಂಜಿ ಕುಲೆ ಆಯನೆಂಜಿ ಕುಲೆ ಅದೇ ಏ ಕುಲೆ ತಿಂದ್ರಜ್ಜಿ ಆ ಒಂದು ಒಲಸುಕೊಂಡು ಇಪ್ಪನು ವಾಪಸ್ ಕುಲೆ ಕೀಗರ್ದೆ ಇಡಂಡೆ ತಪ್ಪೇನಾ ಇಡಂಡಿಗೆ ನಾಯಕ ಸೋದು ಕೊರಂಜಿ ಇರಲಿ ಸೋದು ಕೊಂಜಿ ಕೊರಲಿ ಎಂತಿದೆ ಕ್ರಿಸ್ಪಿಯಾ ಕ್ರಿಸ್ಪಿ ಬಂದೆ ಕ್ರಿಸ್ಪಿ ಆಯ್ತು ಅಲ್ಪ ಕಂಡು ಕಂಡು ತಿನ್ಪುನಿ ಕುಲೆ ತಿಂತ ನಾನು ಅದೇ ಹ್ಞೂ ಏಳು ಮಾಸ ಆದ್ರೆ ಸೋದು ಎಂಚನೆ ಅಂದ ಅಂದ ಓಲಿ ಓಲಿ ಕಲ್ತೀನಿ ಏ ಈ ಹೋಟೆಲ್ದಾರನ ಪುದರ್ ಬಣ್ಣ ಓಲಿತೀನಿ ಓಲಿತೀನಿ ಅವು ಬಂದವೆ ಹೋಟೆಲ್ ಅಣ್ಣ ಅಲ್ಲ ತಪ್ಪು ನೆಕ್ ಉಂಟೆ ಪಾಟ್ ಪಾಟ್ ಕೊಡ್ತ ಹಾಂ ಹಾಂ ಸರ್ ಬೈದಲ್ಲ ನೀರುಳ್ಳಿ ಮೂರು ಬಾರ್ದು ನೀರುಳ್ಳಿ ಮೂರು ಬಾರ್ದು ಹಾಂ ಮೂರು ಮೂರು ತುಳು ತುಳು ನಮ್ಮ ತುಳು ತುಳು ಈ ಮಸಾಲೆ ಹೊರಿ ನಮ್ಮ ಮಸಾಲೆನೇ ಆಯ್ಬಿಡ್ಬಿಡಿ I hotel ಇತ್ತನೆ I hotel ಇತ್ತಿನ ಅದ ಅವಿನ ಬೆಳ್ಳುಳ್ಳಿ ನೀರ್ಲಿ ಅಜ್ಜ ನಿಕ್ಕ ಫೋಕಸ್ ಮಾಡ್ತು ನಾಯಿ ಕೊಡು ಫೋಕಸ್ ಚೂಸು ಇಂಚ ಕೊಡು ಇಂಚ ಇಂಚ ಫ್ಯಾನಿಗೆ ಬರ ಅಣ್ಣ ರೈಸ್ ಮುಂದೆ ಕುಲೆತ್ ನೆಕ್ಸ್ಟ್ ಕುಲೆತ್ ನೆಕ್ಸ್ಟ್ ದಾ ಅಲ್ಲಾಡಿಸಿ ಕಲಾಡಿಸಿ ಮುಕ್ಕಿಸಿ నేను లాస్ట్ ಬಿಡ್ಕನ ಹ್ಞೂ ಇದೀಗ ಬೆಳ್ಳುಳ್ಳಿ ಕಬಾಬ್ ಸವಿಯಲು ಸಿದ್ಧ ಸವಿಯಲು ಸಿದ್ಧ ವಿಡಿಯೋಗ್ರಾಫರ್ ಇತ್ತೆ ಬಂದು ಲಿರಿಕ್ ಹೌದಾ ಏತ್ ಕುಕ್ಕನಾಕ್ಲಿ ನಮ್ಮ ಊರೆಲ್ಲ ಕುಕ್ಕನಾಕ್ಲಿ ಪೂರ ಕುಕ್ಕಿ ಇಂದೊಂಜಿ ಮಾತ್ರ ಪಾರ್ಂದು ಎಂಗ್ಲ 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 ಕ್ಯಾಮೆರಾಮ್ಯಾನ್ ಅವರೈತೆ ಬೆಳ್ಳುಳ್ಳಿ ಕಬಾಬ್ ಟೇಸ್ಟ್ ಬೆಳ್ಳುಳ್ಳಿ ಕಬಾಬ್ ಟೇಸ್ಟ್ ಇಲ್ಲ ಟೇಸ್ಟ್ ಕಬಾಬ್ ಇದು ಇದು ಹೊಡ್ದು ಹೊಡ್ದು ಲಡ್ಡು ಪಾತ್ರ ಬಂದು ಒಟ್ಟಿನ ಬೊಕ್ಕಲಿದ್ದಿ ಅತ್ತ ಬೊಕ್ಕ ತಿನ್ಪೆ ಬೇರೆ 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 ಎರಡು ಪಾತ್ರ ಒಜ್ಜಿ ಒಚ್ಚು ಅನ್ನ ಗೊತ್ತಲ್ಲ ಅವು ಯಾವ ಬಣ್ಣ ಏ ಏ ಇಂಚಿ ಇಂಚಿ ಅವು ವಾಲತ್ತುಡಿಗೆ ಟೇಸ್ಟ್ ಬಂದ್ಪೇರು ನಮ್ಮ ಕ್ಯಾಮೆರಾಮ್ಯಾನ್ ಪ್ರಜ್ವಲೇರು ಎಂಚ ರಿವ್ಯೂ ಬನ್ ರಿವ್ಯೂ ಬನ್ ಬೆಳ್ಳುಳ್ಳಿ ಕಬಾಬ್ ಇನಿ ಬೆಳ್ಳುಳ್ಳಿ ಕಬಾಬ್ ಮಂತಿದ್ದೀರಿ ಮೇರೆ ಭಾರಿ ಫೇಮಸ್ ಮೋನಪಿ ನೋಡಿ ಯೂಟ್ಯೂಬ್ ತೋದು ಬಂತಿದ್ದೀರಿ ಭಾರಿ ಶೋಕ್ ಆತನು ಯೂಟ್ಯೂಬ್ ಶೋಕ್ ಆತನು ಮಂತುನಾಗ ಅಲ್ಪ ನೋಡ್ತೀನಿ ಇಂತ ಅದು ಮೇರೆ ಭಾರಿ ಶೋಕ್ ಮಂತಿದ್ದೀರಿ ಚೂರು ಬೈ ಹೊಡಿತೀನಿ ಇದು ಪಾತ್ರ ನೆಕ್ಸ್ಟ್ ಬೋಲಿ ನೆಕ್ಸ್ಟ್ ಅಮ್ಮ ಗುಂಜಿ ಕೊಡು ಅಮ್ಮ ಅಮ್ಮ ಒಂಜಿ ಪನಡ ಇಲ್ಲಿಗೆ ಜಾಗ ಮಾಡ್ತಾರೆ ಅಮ್ಮ ಕೊಡು ಬೊಲ್ಲುಳಿಗೆ ಜಾಗ ಮಾಡ್ತಾರೆ ಬೊಲ್ಲುಳಿಗೆ ಜಾಗ ಮಾಡ್ತು ಕೊರ್ನಾರು Super ಆತು. ಹಾ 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 ಆತು ಆತು. ಖಾರ ಪೂರ ಕಮ್ಮಿ ಆತು ಜೋರು. ಸೂಪರ್. ಈರ್ದಲ್ಲ ಪಂಜರ್ ಏನ ಲಾಸ್ಟ್ ತಿನ್ಪೆ ಆತು ಒಂಜಿ ಮಂತ್ನ ಎಕ್ಸ್ಪೀರಿಯನ್ಸ್ ಪೂರ ಬನ್ನಿ. ಬಾರಿ ಫೇಮಸ್ ಬೆಳ್ಳುಳ್ಳಿ ಕಬಾಬ್ ಎಂಗ್ಲ ಯೂಟ್ಯೂಬ್ ದುಡ್ಡು ಮಂತವಲ್ಲ ಎಡ್ಡೆ ಉಂಟು ಚೂರು ಖಾರ ಕಮ್ಮಿ ಅನ್ಪಂಡ ಮುಂಚೆ ಬಾರ್ದ ಮುಂಚಿನ ಖಾರ ಇದ್ದಿಗೆ ಎಂಗ್ಲ ಬಾರ್ದ ಲೆಕ್ಕ ಸರಿ ಉಂಟು. ನಾನೈತ ಮುಂಚೆ ಕೊಣತ್ತನೇ ಆಗಿ ಸರಿ ಇಜ್ಜಿ. ಮುಂಚೆ ಕೊಣತ್ತನೇ ಆಗಿ ನೇರ್ಪಾರ. ಸೋದ ಮುಂಚೆ ಕಾಣದ್ರೆ ಅಂಚೆ ಸೋದ ಮುಂಚೆ ಸರಿ ಇಜ್ಜಿ. ಸೋದ್ರ ಮುಂಚೆ ಖಾರ ಕಮ್ಮಿ ಉಂಟು. ಎಂಗ್ಲ ಬೆಳ್ಳುಳ್ಳಿ ಕಬಾಬ್ ಚೂರು ಇನ್ನಡೆ ಆಗದ ಇನ್ನಡೆ ಅನ್ಲ ತೊಂದರೆ ಇಜ್ಜಿ. ಮುನ್ನಡೆ ಪೆಜ್ಜಿ ಪೆಜ್ಜಿ ತಿನ್ನೊಂದು. ಹಾಂ ನಾನು ಚಿಕ್ಕ ಚಿಕ್ಕ ಅದೇ ಪೂರ ಖಾಲಿ ಆಯ್ತು ಪೂರ ದೇವತ ಮನಸ್ಸು. ಪೇ ಪ್ರತಿ ನನ್ನ ಬಗ್ಗೆ ಪಲ್ಯ ಅಂತೆ ಯಾರು ವಿಡಿಯೋ ತೋದ ಅನ್ನಲ್ಲಂತೆ ನನ್ನ ಪೇರು ಪ್ರತಿ ಎಂಗ್ಲ ಈ ವಿಡಿಯೋ ಬತ್ತಜಿ ಮುಂಗೇಡು ಬತ್ತಿ ಪೇದಂಬುರ ಬಾತಿರೊಂದು ನೋಡ್ ಇತ್ತಿ ತೆಲ್ತೊಂದು ಬತ್ತಜಿ ಎತ್ತಲ್ಲ ಜಂಗಲ್ ಅಂದ್ರೆ ಒಂದಲ್ಲ ಜಂಗ್ಲ ಎಂಗ್ಲ ಈ ವಿಡಿಯೋ ತೂದು ಈ ಲೈಕ್ ಕೊರು ಆಗೋಸ್ಕರ ನಾನು ನಾಲ್ಕು ಕಬಾಬ್ ದೀತ ಕಬಾಬ್ ದೀತ ಎಂಗಲ್ ವಿಡಿಯೋ ವಿಡಿಯೋ ತೂದು ವಿಡಿಯೋ ತಿನ್ನು ಮೇರ್ ತಿನ್ನೊಂದಿಲ್ಲ ಇದು ಪೊಡಿ ಪೊಡಿ ಎಡ್ಡೆ ಅತ್ತೆ ಈರ ಮೆಗ್ಗಿ ಅದು ಈರ್ ಬನ್ನಿ ಇದಲ್ಲ ಅದೇ ಮುಗಿಯಿಂದ ನಾನ್ ವೆಜ್ ತಿನ್ಪುಜ. ಊರಿಗೆ ಪುರ ಬನ್ನಾಗ ಎಂಕ್ಲೆ ಇಂದು ಕೋರಿ ಪುರ ಮಂತ್ ಗೊತ್ತಿರತ್ತೆ. ಕುಂಬ್ರದ ಮೂರು ಬಂದ ಗಡಿ ಮನಸ್ಸು ಮನ್ಪಿ ಮನಸ್ಸು ಮನ್ಪಿ ಅಲ್ಪ ಕೇನ್ ಹೆಜ್ಜೆ ಲೈವ್ ಹೋಯ್ನ ಅವ್ರು ಮುಸುಲಾಗ್ಲಿದ್ದೀರಿ ಜಿಲ್ಲೆ. ఆయన ಕೈಲಿ ನೋಡ್ರಿ ಮೂಸಲೆಗೆ. ಕೈಲಿ ಬಿಡ್ ಜಪ್ಪಲಿ ಒಂಜಿ ನಡುಕು ಬಂದದ್ದು. ಪೊಡಿ ಆಡುವಲ್ಲ ರೆಡಿಯಾ ರೆಡಿಯಾ ಪೊಡಿ ಎಡ್ಡೆ ಆಪುಂಡು. ಬೆಳ್ಳುಳ್ಳಿದ ಒಂಜಿ ಮಸಾಲೆ ಪೂರ ಲಾಭ ನಂಗೆ. ನೀರ್ಲಿ ಬಜೆ ಅಲ್ಲ ಅಂಡತ ಬೆಳ್ಳುಳ್ಳಿ ಬಜೆ ಬೆಳ್ಳುಳ್ಳಿ ಬಜೆ. ಕುಕ್ಕಿಂಗ್ನಲ್ಲಿ ನೋಣೆ ಮಗ ಪ್ರಜ್ವಲ್, ತಿನ್ನೋದ್ರಲ್ಲಿ ಪೋಪ ಪೂಜಾರಿ ಅವರ ಮಗ ವಿನಯ್, ಹಾಗೆ ಓಂಗುಲರಲ್ಲಿ ದಾಮೋದರನ ಮಗ ಸೋದನ್, ಕೈಯಲ್ಲಿ ಬೆಳ್ಳುಳ್ಳಿ ಕಬಾಬ್. ಲಾಸ್ಟಿಗೆ ತಿನ್ನುವುದರಲ್ಲಿ ಕುಟ್ಟಿಯನ್ನ ಮಗ ನಿತಿನ್. ತಿನ್ನರಣ ಇಡೋಣ. ಬೆಳ್ಳುಳ್ಳಿ ಕಬಾಬ್ನ ಬಗ್ಗೆ ನಿಮ್ಮ ಅನಿಸಿಕೆ ಇಂಚುಂಡು? ಬೆಳ್ಳುಳ್ಳಿ ಬಾರ್ದ ವೀಡಿಯೋನ ಇನಿಕ್ ಮುಗಿತಂದುಲ್ಲ. ಬೆಳ್ಳುಳ್ಳಿ ಕಬಾಬ್ ನನ್ನ ತಿನ್ನಿಯರಂಜಿ ಬಾಕಿ ಉಂಡು ವನಸನ್ಪ ಅವನಿಗೆ ಲೆಕ್ಕಿಪ್ಪೋಜೆ ದಯವಂಡ ಏತೆ ತಿನ್ ಪೇರಂದು ಗೊತ್ತುಜಿ ಒರಿ ಒರಿ ಐಕೆ ಇನಿತ ವೀಡಿಯೋ ಮುಗಿಪುವ. ಬಾಯ್ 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 ಬಾಯ್. ಬಾಯ್ ಬಾಯ್. ಟಾಟಾ. ಬಲೆ ಬಲೆ, ತಿಂಕ ತಿಂಕ. Pa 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 pa.